ವೀಕ್ಷಕರೇ ಯಾನಿಕ್ಲಿ ನಾಮೋಕಿದ ನಿಖಿತಾ ಪೂಜಾರಿ ಪನೋದು ಇನಿ ಯಾನು ಭಾರತ್ ಸಿನಿಮಾಸ್ ಟುಲ್ಲೆ ದಾದಪ್ಪ ಮೂಲು ಗಮ್ಜಾಲ್ ಮಲ್ಪರೆ ಭಾರತ್ ಸಿನಿಮಾಸ್ ಬೈದಲ ದಾದ ಕತೆ ನೆನ್ನೊಂದುಲ್ಲರ ನೋ ಗಮ್ಜಾಲ್ ತೂದು ಗಮ್ಮತ್ ಮಲ್ಪರೆ ಯಾನಿನಿ ಮುಲ್ಪ ಉಲ್ಲೆ ಸೊ ಲಾಕ್ಡೌನ್ ಆಂಡು ಕೊರೋನಾ ಆಂಡು ಅವಾಯ್ಬೊಕ್ಕ ನಮ್ಮ ತುಳು ಚಲನಚಿತ್ರ ರಂಗಡ್ ಸುರೂತ ಸಿನಿಮಾ ಗಮ್ಜಾಲ್ ಪ್ಯಾಕೇಜ್ ಆಫ್ 2 ಮೂವೀಸ್ ಪಂಪಿನ ಒಂಜಿ ಟ್ಯಾಗ್ ಲೈನ್ ಪತ್ತೊಂದು ಫೆಬ್ರವರಿ 14 ದಾನಿ ಭರ್ಜರಿ ರಿಲೀಸ್ ರೆಡಿ ಆದುಂಡು ಐತೆ ಇನಿ ಒಂಜಿ ಪ್ರೀಮಿಯರ್ ಶೋ VIP ಶೋ ಇನಿ ನಮ್ಮ ಭಾರತ್ ಸಿನಿಮಾಸ್ ನಡತೊಂದುಂಡು ತೂಕ ಏರ್ ಮತ ಬೈದರೆಂದು ಗೊತ್ತಿಜಿ ನಮ್ಮ ಒಂಜಿ ತೂದು ಏರ್ ಮತ ಉಲ್ಲೆರು ಅಂಚನೆ ರಿವ್ಯೂಸ್ ಎಂಚ ಬರ್ಪುಂಡು ಒಂದು ತೂಕ ಚಿತ್ರಗೆ ಎಡ್ಡೆಪ್ಪನ ಬೈಕನ ಚಿತ್ರ ಪಡ್ತು ವೇದಿಕೆಡತನ ಮಾತಿರ್ಲ ಜೊತೆ ಅದು ನಮ್ಮ ಬಿಗ್ ಸಿನಿಮಾಸ್ದ ಬಾಲಣ್ಣೆ ಇರ್ನ ಅಮೃತ ಹಸ್ತಡ್ ತುಡಾರ್ ಅರ್ಲವನೆತ್ತ ಒಟ್ಟಿಗೆ ಈ ನಮ್ಮ ಚಿತ್ರತಂಡಗೆ ಶುಭ ಹಾರೈಕೆ ನೀರು ಬೈಕೊಡು ಬಂದಕ್ಕೆ ಅನ್ನೋದಿಲ್ಲ VIP ವಿಶೇಷ ಆಹ್ವಾನಿತರಿಗೆ ಬೋರ್ಡಾದ ಪ್ರದರ್ಶನ ಆಗುವುದು ನಂಚಿನ 19ನೇ ತಾರೀಕು ದಾನಿ ಜಿಲ್ಲಾದ್ಯಂತ ಚಿತ್ರ ಬಿಡುಗಡೆ ಅವರಂಡು ಮಾತ ಕಲಾಭಿಮಾನಿ ಬಂಧುನ ಸಂಪೂರ್ಣమైన ಚಿತ್ರನ ಸಹಕಾರ ಈ ಚಿತ್ರತಂಡದ ಮಿತ್ತ ಇಪ್ಪಡೆ ಪಂಪನ ಚಿತ್ರನ ಎಡ್ಡೆಪ್ಪನು ಈ ಪಡ್ತುಗೆ ನಮ್ಮ ಬೈಕ್ ಒಂದಲ್ಲ So ini nikil da cinema dupar that is very important. So nikil na review da dupar avi inglik mast important. Shuru kaade nikle gan malla oni thank you so much barpe jorana chappalakle pathina anjina niklege tagend baranada prati oriyaglo oni podi gettin dak mana corona da time corona ibaka tulud release apna anjina suruda cinema onji varsha aivaka ande so jana barpera ticket detundere barpera ande ana eet jana baidara panda avonji suruda success ne nenwe aidu ottugu cinema ತೂಲೆ ಒಂಜಿ ವಿಷಯ ಪನ್ಪೇನು ಈ ಸಿನಿಮಾ ತೂನಗ ನಮ್ಮ ಒಂಜಿ ಫ್ಯಾಮಿಲಿ ಮೈಂಡ್ ಹಿಡ್ದು ಮಲ್ತಿನ ಅಂಚಿನ ಸಿನಿಮಾ ಒಂಜಿ ಫ್ಯಾಮಿಲಿ ಪಂಡ ದಾದ ಅಂದ್ ಸೊ ನಿಖಲ್ ಗಿರಿಗಿಡ್ದ ಅಂದ್ ಡೆಫಿನೆಟ್ಲಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡ ಉಲೈ ಪೋನಾಗ ಒಂಜಿ ಹೊಸ ಪ್ರಯತ್ನ ಮಲ್ದಿರೋದು ಒಂಜಿ ಮೈಂಡ್ ಸೆಟ್ ಇಡ್ತೂಲೆ ಖಂಡಿತವಾದ ಫ್ಯಾಮಿಲಿಗೆ ಕೈತಲ ಆಪುನ ಅಂಚಿನ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ಸಿನಿಮಾದ ಉಲೈಡುಂಡು ಎಲ್ಲಂಜಿ ತುಳು ಸಿನಿಮಾ ರಂಗಗ 50 ವರ್ಷಲ ಆವೊಂದುಂಡು ಸೊ ಒಂಜಿ ಮಲ್ಲ ಸಾಧನೆ ತುಳು ಸಿನಿಮಾ ರಂಗದಕಲ್ನ ಇವಾಗ ಪಾದರ ನಾಲೆಜ್ ಸೊ ಇಡೀ ತಂಡದ ಪರವಾದ ಬತ್ತಿನ ಮಾತುಗಳಿಗೆಲ್ಲ ಥ್ಯಾಂಕ್ ಯು Acting must have so we really enjoyed. Super. Rastan Chef na comedy. Super. Good movie. Okay. Very good movie. Very good. Super. Super. Sir, nice. Super. Movie. It was really good. Thank you. Okay. It was good. Like it, must like it. Aadna acting best. Excellent. Nice. Super adne, very good. ಮಾತಾರ ತೋಡಾಯಿನಿ ಭಾರಿ ಖುಷಿ ಅಂడి ಇದು ಗಮ್ಜಲ್ ಇತ್ತು ಇತ್ತಿಲಕ್ಕನೆ ಉಂಟು ಸೂಪರ್ ಇತ್ತು ಎಡ್ಡೆ ಆಯ್ತು ಮಸ್ತ್ ಎಡ್ಡೆ ಒಂಜಿ ಫ್ಯಾಮಿಲಿ ಬೋಡ ನಂದ ಮಾತಾಡೋದು ಕೂಡ ಫಿಲ್ಮ್ ಭಾರಿ ಶಕ್ತಾದ It was very good movie. It's a good concept that two movies have combined together with very good values. ಮಾತಿರ್ಲ ಬದತೂಲೆ ಬಾರಿ ಲಾಯ್ಕ್ ಇತ್ತಂಡು ಕಾಮಿಡಿ ಇತ್ತಂಡು ಪ್ಲಸ್ ಆಯ್ತು ಸ್ಟೋರಿ ಇತ್ತಂಡು ಸೊ ಪೂರ ಎಲ್ಲ ತೂಪು ನಂಚಿನ ಮೂವಿ ಆಲ್ ದ ಬೆಸ್ಟ್ ಮೂವಿ ಮಸ್ತ್ ಎಡ್ಡೆ ಇತ್ತಂಡು ಒಂಜಿ ಇಡೀ ಫ್ಯಾಮಿಲಿ ಪೂರ ಒಟ್ಟು ಕುಲ್ ತೂಪಿ ನಂಚಿನ ಒಂಜಿ ಮೂವಿ ಸೂಪರ್ ಇತ್ತಂಡು ನೈಸ್ ಕಾನ್ಸೆಪ್ಟ್ ಅಂಡ್ ವಿ ಆಲ್ ಲವ್ಡ್ ಇಟ್ ದ ಮ್ಯೂಸಿಕ್ ದ ಕಾಸ್ಟ್ ಎವ್ರಿಥಿಂಗ್ ವಾಸ್ ಸೋ ಅಮೇಜಿಂಗ್ ಬಾರಿ ಶೋಕ್ ಬೈದುಂಡು ಇಮೋಷನಲ್ ನೋಟಲ್ಲಿ ಅತ್ತೆ ಶೋಕ್ ಅದು ಟಚ್ ಮಂದಿರು ಕಾಮಿಡಿ ತುಳು ಇಂಡಸ್ಟ್ರಿ ಆಯ್ತ ಬಗ್ಗೆ ಪನ್ಪುನ ಅಗತ್ಯನೇ ಹೆಜ್ಜೆ ಸೊ ದೇ ಹ್ಯಾವ್ ರೀಚ್ಡ್ ಆಲ್ ದ ಕಾನ್ಸೆಪ್ಟ್ಸ್ ವೆರಿ ನೈಸ್ಲಿ ಸೂಪರ್ ಮೇಡಮ್ ಮಸ್ತ್ ಎಡ್ಡೆಂಡು ಎಂಟರ್ಟೈನ್ಮೆಂಟ್ ಉಂಡು ಎನ್ನ ಡ್ಯಾನ್ಸ್ ಆಗೋರು ರೂಪೇಶ್ ಶೆಟ್ಟಿನ ಪ್ರೋಗ್ರಾಮ್ ಪೂರ ಎಡ್ಡೆಂಡು ಮಾತೆಲ್ಲ ಬರ್ತದೆ ಮೂವಿ ತೂಲೆ ಆಯ್ನಾತು ಬೇಗ ಬರ್ತದೆ ತೂಲೆ ಮಾತೆಲ್ಲ ತೂಪನಾಯನ ಮೂವಿ ವರ ಕಾಮಿಡಿ ಪೂರ ಎಡ್ಡೆ ಉಂಡು ರಡ್ಡು ಮೂವಿ ತಿಕ್ಕದೇನದು ಲಾಯ್ಕ್ ಆಫ್ ಉಂಟು ಟೈಮ್ ಪಾಸ್ ಮೂವಿ ಕಾಮಿಡಿ ಎಡ್ಡೆ ಇತ್ತುಂಡು ಸ್ಟೋರಿ ಇತ್ತುಂಡು ಫ್ಯಾಮಿಲಿ ಕುಲ್ದು ತೂವಲಿ ಎಡ್ಡೆ ರೂಪೇಶ್ ಆಕ್ಟಿಂಗ್ ಭಾರಿ ಎಡ್ಡೆ ಮಸ್ತ್ ಲೈಕ್ ಎಡ್ಡೆ ಫಸ್ಟ್ ಅಂತ ಸೂಪರ್ एडे अच्छा है मैं हिंदी वाला वो फिर भी अच्छा लगा ಕಾರಣ ಇಷ್ಟಪಡುತ್ತೆ ಅಮ್ಮನ ಇಷ್ಟಪಡ್ಬೇಕು ಕಾರಣ ಇತ್ತು ಭಾರಿ ಖುಷಿ ಮಸ್ತ್ ಶೋಕ್ ಇತ್ತು ಪನಗ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ರಟ್ ಫಿಲ್ಮ್ ಇತ್ತಲ್ಲ
ರಡ್ಡಡ್ಲ ಕತೆ ಇತ್ತನು ಕಾಮಿಡಿ ಇತ್ತನು ನಮ್ಮ ತುಳುನಾಡ್ದಕ್ಕೂ ಬಯಸು ಲೆಕ್ಕನೆ ಕಾಮಿಡಿ ಇತ್ತನು ಖುಷಿ ಆಯ್ತು ಅವೇನು 10 ಸಾರಿ ತುಂಡಲ್ಲ ಪೋರವ ವೆರಿ ಹ್ಯಾಪಿ ವಿತ್ ಮನುಷ್ಯನ ಒಂದು ಲೈಫ್ ಎಂಜಾಯ್ ಮಾಡ್ಕೊಂಡು ಸೂಪರ್ ಸಿನಿಮಾ ರೆಡ್ ಸ್ಟೋರೀಸ್ ಕೊಡ್ತಾರೆ ಒಂದು ಹೊಸ ಪ್ರಯೋಗ ಟೋಟಲಿ ಫ್ಯಾಮಿಲಿ ಎಂಟರ್ಟೈನರ್ ಕಾಮಿಡಿ ಉಂಡು ಒಂಚೂರು ಸ್ಟೋರಿ ಉಂಡು ರೆಡ್ ಸ್ಟೋರೀಸ್ ಬೇತೆ ಬೇತೆ ರೇಟ್ ಇರ್ತದೆ ಥ್ಯಾಂಕ್ ಯು ಸರ್ ನೈಸ್ ನೈಸ್ ಬರ್ತದ ಮಾತಿರಲ್ಲ ಪಿಕ್ಚರ್ ತುಲೆ ಒಂಜರ ವರ್ಷ ಆಯ್ಬುಕ ಕೊರೋನಾ ಬುಕ ಥಿಯೇಟರ್ ಬರೋ ಓಪನ್ ಆಗ್ತದೆ ಇಟ್ಟ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಬರ್ತದ ಆರಾಮ ಇಟ್ಟ ಕಾಮಿಡಿ ಉಂಟು ಪಿಕ್ಚರ್ ಎಕ್ಸಲೆಂಟ್ ಮೂವಿ ರಿಯಲಿ ಸೂಪರ್ ಕಾಮಿಡಿ ಹೊಸ ಕಾನ್ಸೆಪ್ಟ್ ರೆಡ್ ಫಿಲ್ಮ್ ಅದ ಬಾರ್ ಶೋಕ ಹೀರೋನ ಪಾತ್ರ ಮಸ್ತ್ ಖುಷಿ ಫ್ಯಾಮಿಲಿ ವ್ಯಾಲ್ಯೂಸ್ ಮಾತು ತುಳು ಮಾತಿರ್ಲ ತುಳು ಬಾರ್ ಶೋಕದ ಪಿಕ್ಚರ್ ಆಫ್ಟರ್ ಎ ಲಾಂಗ್ ಟೈಮ್ ಫ್ಯಾಮಿಲಿ ತೂಪಿನ ಅಂಚಿನ ಮೂವಿ ಮಸ್ತ್ ಲಾಗಿತ್ತು ಸೂಪರ್ ಮೂವಿ ಫ್ಯಾಮಿಲಿ ಮಾತಿರ್ಲ ಬತ್ತು ಬಾರ್ ಶೋಕದ ಮೂವಿ ಒಂದು ಭಯಂಕರ ಹೊಸ ಕಾನ್ಸೆಪ್ಟ್ ರೆಡ್ ಮೂವಿ ಪ್ಯಾಕೇಜ್ ಆಫ್ 2 ಮೂವಿ ಬೋರೇ ಆದ್ದು ಬಾರ್ಲೈಕ್ ಆತನು ಗಮ್ಜಾಲ್ ಗಮ್ಮದ ಲೆಕ್ಕ ಜಾಮೆ ಕಾಮಿಡಿ ಬರ ಬಾರಿ ಇಷ್ಟ ರಡ್ಡು ಪಾಟ್ಲ ಸ್ಟೈಲ್ ಮಸ್ತ್ ಲೈಕ್ ಅಂಡ್ ಬಾರಿ ಖುಷಿ ಅಂಡ್ ಬಾರಿ ಎಡ್ಡೆ ಮೂವಿ ಪೂರ ಜನಲ ತೋಡನ ಎಂಕ್ಲೆನ ಆಶೆ ಬರಿ ಖಂಡಿತ ಏನು ಪಂಡ್ರೆ ಏನು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಯಾಕೆ ಪಂಡ್ರೆ ನಮ್ಮ ಗಿರಿಗಿಟ್ ಟೈಮ್ ಇಂಚ ಆ ಖುಷಿ ಆದಿತ್ತು ಅಂತಲೇ ಸೊ ಅವು ಕೂಡ ತಿಕ್ಕೊಂದು ಎಂಗ್ಲಿಗೆ ಗಮ್ಜಾಲ್ ಬಂಡ ಪ್ಯಾಕೇಜ್ ಆಫ್ 2 ಮೂವೀಸ್ ರಡ್ಡು ಸಿನಿಮಾ ಒಂದು ಫಸ್ಟ್ ಹಾಫ್ ಬೇತೆ ಸಿನಿಮಾ ಸೆಕೆಂಡ್ ಹಾಫ್ ಬೇತೆ ಸಿನಿಮಾ ಇದು ಎಂಚ ಹಾಕ್ಲಿಗೆ ರೀಚ್ ಆವು ಅಂಚನವಾದ ಕನ್ಫ್ಯೂಷನ್ಸ್ ಇರ್ತಾನೆ ಹಣ ಪಿದೆ ಬಂದಾಗ ಹಾಕ್ಲಿಗೆ ಅವು ನೀಟಾದ ಕನ್ವೆ ಆಗ್ತಾನೆ ಸೊ ನಾನು ಮಾತಾಡಲು ಬಂದ್ಬಿಟ್ಟು ಪ್ರೀಮಿಯರ್ ಶೋಟು ನಮ್ಮ ಯೂಶಲ್ ಎಂಜಿನ ಒಂದು 2-3 ಕೆಲವರ ನೆಗೆಟಿವ್ ಮಾತು ಬರ್ಕೊಂಡು ಒಂದು ಎಡ್ಡೆ ಮಂದನೆ ಅಣ್ಣ ಅವು ಮೇ ಬಿ ಆ ಸ್ಟೋರಿ ಹಾಕ್ಲಿ ನಾತು ಇನ್ವಾಲ್ವ್ ಮಾಡ್ತಾನೆ ಗೊತ್ತು ಜೇರ್ಲ ತಾಲ ಬಂದೊಂದು ಜೇರ್ ನೆಗೆಟಿವ್ ಮಾತ ಬಂತು ಇಜ್ಜಿಂದು ಹೊಸ ಟ್ರೈ ಈ ತಡ್ಡೆ ಟ್ರೈ ಮಾಡ್ತೀನಿ ಥ್ಯಾಂಕ್ಸ್ ನಿಕ್ಲಿಗೆ ಕೆಲವರು ಮಾತು ಗಿರಿಗಿಟ್ ಹಿಡಿದ್ರೆ ಅಡ್ಡೆ ಆದ ನಂತರ ರೀ ಯೂಶಲ್ ನಂಗೆ ಬೇಜಾರು ನಮ್ಮ ಪಿಕ್ಚರ್ ಹಿಡಿದು ಕುಡಂಜಿ ಪಿಕ್ಚರ್ ಎಡ್ಡೆ ಆದ ನಾನು ಅಡ್ಲ ಎಣ್ಣೆ ಪಿಕ್ಚರ್ ಅಂಜೆ ಅದು ವೈನ್ ಬುಗಾರೆಲ್ಲ ಖುಷಿ ಸೊ ಮಸ್ತ್ ಖುಷಿ ಅವನು ಮೆಸೇಜ್ ಇತ್ತು ಮೂವಿ ತುಂಬಾ ಚೆನ್ನಾಗಿದೆ ಮೂವಿ ಡಬಲ್ ಬಂದು ಸೂಪರ್ ಕುಸ್ಕರ ಎಡ್ಡೆ ಪಿಕ್ಚರ್ ಎಡ್ಡೆ ಮಸ್ತ್ ಶೋಕ್ ಇತ್ತು ಮೂವಿ ಅರವಿಂದ್ ಗೋಲಾರ್ ಆಕ್ಟಿಂಗ್ ಮಾತ್ರ ಮಸ್ತ್ ಶೋಕ್ ಆಗ್ತದೆ ಗಮ್ಮತ್ ಆಟ ಮಸ್ತ್ ಎಡ್ಡೆ ಫಿಲ್ಮ್ ಮಸ್ತ್ ಶೋಕ್ ಸೂಪರ್ ಟೋಟಲಿ ಲೈಕ್ ಇತ್ತು ರೆಡ್ ಸ್ಟೋರಿ ಬಂದಿರೋ ಒಂದು ಹೊಸ ಐಡಿಯಾ ಲೈಕ್ ಅದು ಸೆಂಟಿಮೆಂಟ್ ಇತ್ತು ಖುಷಿ entertainment, comedy, emotional. Very good film with good message. Must like it. It was wonderful. I request everybody to come and watch it. ರೂಪೇಶ್ ಶೆಟ್ಟಿನ ಆಕ್ಟಿಂಗ್ Super. ರೆಡ್ ಪಿಕ್ಚರ್ ಅಲ್ಲ Good experiment, very good, nice. ಗುಡ್ ಮೂವಿ ಸೂಪರ್ Teliperendu, Biliperendu, Puram. Nice, like it. ಸೂಪರ್ ಇತ್ತಂದ್ರೆ ಅಂಡ್ ಡಿಫರೆಂಟ್ ಕಾನ್ಸೆಪ್ಟ್ ಸೂಪರ್ ಆತ ನಾವೇ ಗಮ್ಜಲ್ ಇತ್ತು ಸೂಪರ್ ನೈಸ್ ಮೂವಿ ಆಲ್ ದ ಬೆಸ್ಟ್ ಮಸ್ತ್ ಇದೆ One of the best film ever seen before. Okay. ಫಸ್ಟ್ ಬರ್ತೀನಿ ಫ್ಯಾಮಿಲಿ ನೈಸ್ ಮೂವಿ ಸೂಪರ್ ಆಕ್ಟಿಂಗ್ ಸೂಪರ್ ಗಮ್ಜಾಲ್ ದೆಬನ್ಗ ಗಮ್ಜಾಲ್ ಪುದರ್ದ ಲೆಕ್ಕನೆ ಫುಲ್ ಎಂಟರ್ಟೈನ್ಮೆಂಟ್ ದಮಾಲ್ ಬಂದೈತೆ ಮೀನಿಂಗ್ ಅಂಚನೆ ಇನ್ನು ಎಂಕುಲ ಒಂದು ರೆಡಿ ಮಲ್ಪನಗ ಎಂಕಲಿಗೆ ಒಂದು ದಮಾಲ್ ಆಪನಂದು ಎಂಕುಲು ಎನ್ನದು ರೆಡಿ ಮಲ್ದಿನಿ ಆಂಡ್ ಇನ್ನು ಥಿಯೇಟ್ರ್ ಇಡೋ ದಮಾಲ್ ಆಪಿನ ತೂತು ಮಸ್ತ್ ಖುಷಿ ಅಂತ ಸೂಪರ್ ಫುಲ್ ಗಮ್ಮತ್ ಮಲ್ತ ಸೂಪರ್ ಆತ ಗಮ್ಜಾಲ್ ಸೂಪರ್ ಬಾರಿ ಲೈಕ್ ಎಡ್ಡೆ Full family, full totally. Bari comedy iತ್ತು, bari shock ಇತ್ತು. ಎಡ್ಡೆ ಇತ್ತು ಫ್ಯಾಮಿಲಿ ವಿತ್ ಫ್ಯಾಮಿಲಿ ತೂಪಿನ ಗುಡ್ ಕಾನ್ಸೆಪ್ಟ್ ವೆರಿ ಗುಡ್ ಎಡ್ಡೆ ಇತ್ತು ಫ್ಯಾಮಿಲಿ ವ್ಯಾಲ್ಯೂ ಗೊತ್ತಾಗ್ತದೆ. ಗುಡ್ ಮೆಸೇಜ್ ಅಂಡ್ ಕಾಮಿಡಿ ಮೂವಿ ಮಾತೆಲ್ಲ ಬದತು ಎಡ್ಡೆ ಗಮ್ಮತ್ ಮಲ್ತ ಎಸ್ ಒಂಜಿ ಪಿಕ್ಚರ್ ರೆಡ್ ಸ್ಟೋರಿ ಇಟ್ ವಾಸ್ ರಿಯಲಿ ಅಪ್ರಿಷಿಯೇಟೇಬಲ್. ಬಾರಿ ಎಡ್ಡೆ ಇತ್ತು ಫಸ್ಟ್ ಪಾರ್ಟ್ ಮಸ್ತ್ ಎಡ್ಡೆ ಇತ್ತು ಸೆಕೆಂಡ್ ಪಾರ್ಟ್ ಮದರ್ ಸೆಂಟಿಮೆಂಟ್ ಇತ್ತು ಅವು ಬಾರಿ ಖುಷಿ ಆಗ
ಪುನಾಲು ತೂಡಿ ಎಡ್ಡೆತ್ತನು ಕಾಮಿಡಿ ಎಡ್ಡೆತ್ತನು ಬೊಕ್ಕ ನಟ್ ಮೇನ್ ಅದು ಫ್ಯಾಮಿಲಿ ವ್ಯಾಲ್ಯೂಸ್ ಬಗ್ಗೆ ಪಂತೀರ ರಡ್ಡು ಪಾರ್ಟ್ ಇಲ್ಲ. It was really good, really nice concept as well. Best of luck. Like the concept, I already gave the comment there. Yeah. Nice. Ganjal super comedy super. ಒಂಜೇ ಫಿಲ್ಮ್ ರೆಡ್ ಸ್ಟೋರಿ ಇತ್ತದು ಬಾರ್ ಲೈಕ್ ಅಂತೀಯಾರೆ. ಇಂಟರ್ವಲ್ ಮುಟ್ಟ ಒಂಜಿ ಸ್ಟೋರಿ, ಇಂಟರ್ವಲ್ ಬೊಕ್ಕ ಒಂಜಿ ಸ್ಟೋರಿ ಅಡ್ಡ ಕಾಮಿಡಿ ಇತ್ತಂಡು ಅಡ್ಡ ಜನಕ್ಲೆ ಕೊರ್ಪುನ ಒಂಜಿ ಮೆಸೇಜ್ ಉಂಡು ಮಾತೆರ್ಲ ತೂವಲಿ. ಬಾರ್ ಶೋಕದ ಮೂವಿ ಸೂಪರ್, ಪೈಸಾ ವಸೂಲ್ 100%. ಬಾಲೆ ಪೂರ ತೋಲೆ ಖುಷಿಯಾಣ. Super. ಐಶ್ವರ್ಯ ಪರ್ಫಾರ್ಮೆನ್ಸ್ ಸೂಪರ್. ಭಾರಿ ಪೊರ್ಲಿತ್ತುಂಡು. ಮಸ್ತ್ ಖುಷಿ ಒಂದುಂಡು ಇತ್ತೆ ತುಯಿನಕ್ಕುಲು ಪೂರ ಪನೊಂದುಲ್ಲೇರು ಎಡ್ಡೆ ಆತನ ಸಿನಿಮಾ ದಯಪನಗ ಇಂಟರ್ವಲ್ ಮುಟ್ಟ ಒಂಜಿ ಸ್ಟೋರಿ ಉಂಡು, ಇಂಟರ್ವಲ್ ಬೊಕ್ಕ ಒಂದು ಸ್ಟೋರಿ ಉಂಡು. ರಡ್ಡು ಕತೆ ಅಲ್ಲ ಜನಕ್ಲೆ ಮಸ್ತ್ ಇಷ್ಟ ಉಂಡು. ದಯವನ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಒಂಜಿ ಸ್ಟೋರಿ. ಗಮ್ಜಾಲ್ ಸಿನಿಮಾ ಮಾತೆರ್ಲ ಬತ್ತು ತುಲೆ ದಯಿಂದ ಪನ್ನಗ ನಮ್ಮನ ತುಳು ಸಿನಿಮಾಗು ಎಲ್ಲಂಜಿ 5 ವರ್ಷ 14 ತಾರೀಕಿಗೆ 5 ವರ್ಷ ವಿಶೇಷ ಪನ್ನಗ ಗಮ್ಜಾಲ್ ಸಿನಿಮಾಲ ಆಣೆ ರಿಲೀಸ್ ಆಪುಂಡು ಮಾತೆರ್ಲ ತುಲೆ ತುಳು ಸಿನಿಮಾನು ಗೆಂದಲೆಂದು ನಾನು ಈ ಮೂಲಕ ಪನ್ನೊಂದುಲ್ಲ. ಸೂಪರ್. ಒಂಜಿ ಟಿಕೆಟ್ಗೆ ರಡ್ಡು ಕೊಡ್ತಾರೆ ಟಿಕೆಟ್ ಫಿಲ್ಮ್. Thank you very much. After a long time, we enjoyed a lot. Super. Like that first. Super. Must watch. Nice. Sure, good. Nice. All the best. ಒಳ್ಳೆ ಫುಲ್ ಎಂಟರ್ಟೈನ್ಮೆಂಟ್. Good movie. ಮೆಸೇಜ್ ಎಡ್ಡೆ ಇತ್ತು ರೆಡ್ ಮೂವಿ ಇಲ್ಲ. ಮೆಸೇಜ್ ಇಸ್ ವೆರಿ ಗುಡ್. ಟೀಮ್ ಎಫರ್ಟ್. ಎಡ್ಡೆ ಆತನು ಸೂಪರ್. ಎಡ್ಡೆ ಆಕ್ಟಿಂಗ್ ಬ್ರೆಡ್ ಆತನು ಶೋಕ್ ಆತನು. ಸೂಪರ್ ಇತ್ತು. ಸೂಪರ್. Nice. Super. Yeah, very nice. 100 days guarantee. Full entertainment. ಲಾಸ್ಟ್ ನಮ್ಮ ನಮ್ದು ಮೋಕೆ ಕಾರದ ಮೋಕೆ ತೋಯಿರತ ವೀಕ್ಷಕರೇ ಗಮ್ಜಾಲ್ ಸಿನಿಮಾನು ಮಾತ ನಮ್ಮ VIPs ಮಾತ ತೂದು ಬಾರಿ ಶೋಕದ ರಿವ್ಯೂಸ್ ಮಾತ ಕೊರಿಯರು ಒಂದುವೇ ಬರ್ಪಿನ ಫೆಬ್ರವರಿ 14 ಈ ಒಂಜಿ ಸಿನಿಮಾ ನಮ್ಮ ಮಾತ ಥಿಯೇಟರ್ಸ್ ರಿಲೀಸ್ ಆವೊಂದುಂಡು. ಆಫ್ಟರ್ ಕೊರೋನಾ ಲಾಕ್ಡೌನ್ ಮಾತ ಆಯ್ಬೊಕ್ಕ ಒಂಜಿ ಪ್ಯಾಕೇಜ್ ಆಫ್ 2 ಮೂವೀಸ್ ಪನ್ಪಿನ ಒಂಜಿ ಬಾರಿ ಪೊರ್ಲುದ ಟ್ಯಾಗ್ಲೈನ್ ಪತ್ತೊಂದು ಗಮ್ಜಾಲ್ ಬರೊಂದುಂಡು. ಅವಲ ಒಂಜಿ ಬಾರಿ ವಿಶೇಷವಾಯಿನ ದಿನ ಅಂದೆ ಪನೋಲಿ ತುಳು ಮೂವಿ ನಮ್ಮನ ಫಸ್ಟ್ ತುಳು ಮೂವಿ ಎನ್ನ ತಂಗಡಿ ರಿಲೀಸ್ ಆತ್ನ ದಿನತ್ತಾನಿಯೇ ಫೆಬ್ರವರಿ 19 ತಾನಿಯೇ ನಮ್ಮ ಗಮ್ಜಾಲ್ ರಿಲೀಸ್ ಆವೊಂದುಂಡು. ಸೊ ಮಾತೆರ್ಲ ತುಳು ಸಿನಿಮಾ ಪ್ರೇಕ್ಷಕರ ದಾದವುಲ್ಲ ತುಳು ಸಿನಿಮಾನ ನಮ್ಮ ಬುಲೆಪಾವೋಡ ನಮ್ಮ ತೂವೋಡು ತುಳು ಕಲಾವಿದರು ನಮ್ಮ ಒರಿಪಾವೋಡು ಪನಂದು ಎಂದು ಈ ಪೊರ್ತದ ವಿಶೇಷತೆ ನಿರಂತರವಾಯಿನ ಸುದ್ದಿ ಮಾಹಿತಿ ಮನೋರಂಜನೆಗಾದ ತೂ ಒಂದಿಪ್ಲೆ V4 ನ್ಯೂಸ್. ನಮಸ್ಕಾರ.